Another banger. Baby, calm down, calm down. Yo, this your body, it puts in my heart for lockdown, oh lockdown. Yo, you sweet like phantom, phantom. If I tell you say I love you, you know they for me young out, oh young out. No tell me no, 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 oh, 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 oh. Baby, come give me a lo, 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 lo. ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ದ ನ್ಯೂ ಲಾಗ್. ಸೊ ಇತ್ತೆ ನಾನು ಮಾಮನಡೆ ಪೋಂದಿರಲಿಲ್ಲ. ಮಾಮ ಉಂಡ ಬುರೆ ಫ್ಯಾಮಿಲಿ ತನ್ನಿ ಸಮಥಿಂಗ್ ಮಾಮ. ಸೊ ನಡೆದು ನಮ್ಮ ಕಂಬಳ ಮತ್ತು ಇರು ಪಾತ ಒಂದಿತ್ತది. ಸೊ ಅಕ್ಕಲ್ ನನಿ ಸೊ ಆ ಏರುನ್ ಪಿರ ಕೊರ್ದು ಬೇತ್ ಏರುಗೆ ತೊಂದಿರಿ. ಸೊ ಏರುನ್ ತೂಕ ಬಗ್ಗೆ ತಿರ್ಗೋರ ಮಾತು ತಿಗ್ಲರ ಅವ್ರು ಎದುರು ಹೋಗ್ತೀರಿ. ಸೊ ದಾದಾಗೈತೆ ಅದನ್ನ ಗೊತ್ತಿಜ್ಜಿ ವೀಡಿಯೋ ಮಾಡ್ಕೊಂಡು ಬಂದು 2 ರಿಕ್ಷಾ ಬರ ಮಾಡಿ ಚಾಪು. ಸೊ ಮೂಲೆಲ್ಲೇ ಇರ್ತಿಲ್ಲ ರಾವಲ್ಲ. ಸೊ ಇದು ನಿಗ್ಲಿಗೆಲ್ಲ ಪೊಸೆ ಇರೋ ತೋಪಾವೇನು ಸಾಯಿನದ ಬೇಗ ನೋಡಕ್ಕೆ ಕುದ್ದಿಗ್ಲ ಹೊತ್ತೋಪಿ ಅದಕ್ಕೆ ನಿಗ್ಲಿ ವೀಡಿಯೋ ಹಂಗೆ ಪಾಡುವೆ. ಸೊ ಇತ್ತೇನಂತ ಕಣ್ಣು ತಿರ್ಗಾರ್ಲೆ ತೊಗೊಂದಿರ್ಲಿರಿ. ಸೊ ಬಲ್ಲಿ ತೂಕ ಸೊ ಗೈಸ್ ತಿರ್ಗಾರ ಮಾತ್ರ ರೆಡಿ ಮಾಡಿ ತಂದುಲ್ಲೇರಿ ತೂವಲ್ಲಿ ರಾವಲ ರೀತಿಗಳ ಮೂಲೆಯಲ್ಲಿರಿ. ಸೊ ಇದು ತಿರ್ಗಾವೇರಿ ಸೊ ನಿಗ್ಲೆಲ್ಲ ತೋಪಾವೆ ವೀಡಿಯೋ ನಿಂಜೆ ತೊಗೊಂದಿಪ್ಪಲ್ಲಿ ಶಕ್ಷಿ ಬೂಟಿ बघा राहुल जोर पाहते पाहते सनी मेरे अंदा अंदा पै ಆಕೇನು ಈಕೇನು ಮನೆ ಚಾಕೇನು ಭಯದ ಬರ್ತೀವಿ ವಿಡಿಯೋ ಅಂತಂದಿಲ್ಲ ಅದು ಚಾಕೇನು ಬೇಜಾರಿಚ್ಚಿ ಯಾವ್ದು ಪಾತಿರ ನಿದ್ರೋಪೆ ಈ ಪನೋಡತ್ತೆ ಮಸ್ತ್ ಪಾತಿರ್ವಿ ನಿಂಗೆ ಗೊತ್ತಪ್ಪಣ ಪಾತಿರಲ್ಲ ಪನ್ಪೇರು ಪಾತಿರು ಜನ ಹಾಂ ಇತ್ತ ಪಾತಿರು ಇದು ಎದುರು ಬತ್ತೇನೆ ಪಾತಿರ ನಿಕುಲು ಒಂದು ರೊಟೇಷನ್ ಹಾಕೋಣತ್ತ ನಿಕುಲು ಏನಾನು ಪುಸ್ತಕ ಅಲ್ತ ಹೋಯ್ನ ತಿರ್ಗದು ಅನ್ನ ಬರ್ತೀನಿ ಫುಲ್ ಕ್ಲಿಯರ್ ಸುಗೇಸುಡು ಇರೋ ತಿರ್ಗಾ ಒಂದಿರ್ಲಿರಿ ಮತ್ತು ನಾರ್ಮಲ್ ಒಂಜಿ ವಾಕಿಂಗ್ ಮಲ್ತೊಂದಿರ್ಲಿರಿ ರಾತ್ರಿ ಜಾಲ್ಡ್ ಇಲ್ಲ ಒಂಜಿ ರೇಸ್ ಹಿಡ್ದು ಮುಂಜಾನೆ ಎಲ್ಲಿ ಪ್ರಿಪರೇಷನ್ ರಾಹುಲ್ ಅಂತೆ ಮಲ್ಪೊಡಿಯ ವಾಕಿಂಗ್ ಎನ್ನ ಕರೆಕ್ಟ್ ಅದನ್ನು ಪೂರ ಈ ಅಂತೆ ಮಲ್ಪೊಡು ತೋರ ಬರ್ಚ ತೋರ ನಿಕ್ ಗಾಲಿ ಆಡೋಡಲ್ಲ ಬಗ್ಗದಿ ರಾಹುಲ್ ಬಗ್ಗದಿದ್ದು ಗಾಲಿ ಆಡೋಡು ತೋರ ಆಡೋದು ಅದೇ ತಿರ್ಗೊಂದು ಏರು ತಿರ್ಗೊಂದು ಇನ್ಫಾರ್ಮೇಶನ್ ಕೊರ್ಲಿತ್ತೆ ಪೂರ ಡಿಟೇಲ್ ಅದು ಈ ಜೋರ್ ಬಾತಿರಿಯೇ ನೀರು ಬರ್ಲಿಕ್ಕೆ ಬೊಕ್ಕ ನಿನ್ ಲೆಕ್ಕ ರಾಹುಲ್ ಲೆಕ್ಕ ಅಂಚೆ ಐಕ್ ವಾಕಿಂಗ್ ಲೆತ್ತ ಹೋಗ್ನ ರಾಹುಲ್ ನಲ್ಲಿ ವಾಕಿಂಗ್ ಅಮ್ಮನಿ ಗೊತ್ತಲ್ಲ ವಾಕಿಂಗ್ ಅಪ್ಪನಂಚ ಜಿ ಬೊಕ್ಕ ಬೇತೆ ಹಾಂ ಮೀನಿತ್ತೆ ಕೂಡ ಫಿರೋಡ್ ಕಲ್ಕೊಂಡೇನ ಕಲ್ಕಡ तो राहुल काल किया राहुल काल कर ಈ ಪೀರಿಯಡ್ ಕಾಲ್ ಜೋರ್ ಕಾಲ್ ಪಿರಾಲ್ ಭಯ್ಯ ರಾಹುಲ್ ಕಾಲ್ಗೆ ರಾಹುಲ್ ದೊಂಡೆ ತುಂತುಗ ಕಾಲೇಜ್ ದೊಂಡೆ ಹೊಡ್ತು ಐಕ್ ಅಗ್ಗಜ ಕಡಿತನ ಏನ ಸ್ಕರ್ಟ್ ಪಾಡೋಣ ಡ್ಯಾನ್ಸ್ ಮಾಡ್ತಾನ ನೀಗುಳಿದ್ದ ಜರ ಒಯ್ಪಾರ ಆಯ್ತು ಸಂಜೆ ಹಚ್ಚಿ ಬರ್ತೀನಿ ಎಡ್ಡೆದ ತಿರ್ಗಾಗ
ಓ ಉಳ್ಳು ದುಡ್ತು ಟೈಟ್ ಮಾಡ್ಬೇಡ. ಹಾಂ ಹೋಯ್ ಟೈಟ್ ಮಾಡ್ತಾ ಸೊ ಗೈಸ್ ನಮ್ಮನ್ನ ವಾಕಿಂಗ್ ನಡ್ತೊಂದುಂಡು ഞാനിത്തെ രാവിലോട്ട് നടത്തോപ്പേ ചുറ്റില് ഗൈസ് വാക്കിംഗ് ആവുന്നു നമുക്ക് രാഹുൽ ഇതെല്ലാം പണ്ടുണ്ട ഇതെല്ലാം പന്ന് ഈ പാത്രം ജാന്റെ കംപ്ലൈൻറ്റ് ഇപ്പോൾ മെയിൻ ഋത്തിക്കുള്ള നിക്കുള്ള ಸೇಮ್ ಕಂಪ್ಲೇಂಟ್ ಅವ ನೀವು ನಡ್ಜಲ್ಲ ಬಾತಿರೋ ಜಾರಿಗೆ ಬಗೈನ ಮೇನ್ ಕಂಪ್ಲೇಂಟ್ ಅವ ನೀವು ನಡ್ಜಲ್ಲ ಬಾತಿರೋ ಜಾರ ಅಂದೆ ಬಗೈನ ತಿರ್ಗೋ ಬರಡಿ ಬಾತಿರಿ ಅವ್ರದಲ್ಲ. Hello guys. ಬುಕ್ಕ Welcome to our YouTube channel. ಬುಕ್ಕ ಪಾಡು ಬರ ಅಂಚನೆ ಮಾಡಿ ಇಂಗ್ಲೀಷ್ ಡೈಲಾಗ್ English ಇರ್ತೀರಾ ಮಾರೆ? ಕಾಲಿ ಅವ್ನು ಕ್ಯಾಮರಾ ಬರ್ತಂದು ತಿರ್ಗೋ ಯಾರು ಕ್ಯಾಮರಾ ತಿರ್ಗೋ ಎಲ್ಲ ಲೈವ್ ವರ್ಕನಾ ಎಲ್ಲ ವರ್ಕ ಭಯ ರಾಹುಲ್ ಒಂಜಿ ಇನ್ನ ಪಂಡ್ರೊಂಡು ಸಪೋರ್ಟ್ ಮಾಡ್ತಾನೆ ಆಪುಡು ಪನ್ರೊಂಡ ಹಾಂ ಋತಿಕ್ ಪನ್ರೊಂಡು ಹೆಂಗ್ ಗೊತ್ತಿದ್ದ ಅದೊಂದು ನೆಂಪಣ್ಣು ಮದ ತುದ್ದಿದ್ಯಾ ಸುಗೇಶ್ ಎಲ್ಲೇ ಕಮಲ ಇಜ್ಜಿನ ಕುದಿ ರಡ್ಡಿ ಒಂಜಿ ಇತ್ತಂಡ ನಮ್ಮ ಲೈವ್ ಬರ್ಪುಜ ಸೊ ರಡ್ಲ ಇಜ್ಜಿಂದ ಲೈವ್ ಬರ್ಪದೆ 4 ಗಂಟೆ ಸುಗೇಶ್ ಬೇತದಲ್ಲ ಇತ್ತು ಜಿಂಡ ಎಲ್ಲೇ ತಿರ್ಗೋರು ಬೊಕ್ಕದ ಏದು ಗಂಟೆಗೆ ಇನ್ನು ಗಂಟೆ ಏತಾತ ತಿರ್ಗಾರ ಬರ್ನಾಗ 5 ರಾತ್ರಿ 4 ಗಂಟೆ ಬರಲೇದ ಗಂಟೆ ಕೈನ ಕಡತ ಸುಗೇಶ್ 4 ಗಂಟೆ ಅರೌಂಡ್ ಬರ್ಪ ನಮ್ಮ ಎಲ್ಲ ಲೈವ್ಗು ಸೊ ಈ ವಿಡಿಯೋ ತೊಂದಿಪ್ಪು ಮಿಸ್ ಮಾಡಿ ಬಂದೆ ಎಲ್ಲ ಲೈವ್ ಇತ್ತಂಡ ಬಲ್ಲಿ ಸೊ ಎಲ್ಲ ಕಾಣ ಇನ್ಸ್ಟಾಗ್ರಾಮ್ ಪಾಡುವೆ ನಮ್ಮ ಬರ್ಪುಣಂದಾಂಡ ಸೊ ಇತ್ತಂಡ ಮಿಸ್ ಮಾಡಿ ಬಂದು ಬಲ್ಲಿ ಜಾಯ್ನ್ ಅಲ್ಲೇ ಗಮ್ಮತ್ ಬಾತಿರ್ಗ ಬಟನ್ ಹಿಡಿದು ಬರ್ಸ ಅಂಗಡಿ ಹೋಗಿಷ್ಟೇ ಹಾಂ ಬಟನ್ ಇಂಚಿ ಬರ್ಸ ಇಜ್ಜಿ ಅಂಚಿ ಬರ್ಸ ಹಾಂ ಏನು ಅಂಚಿದ ಬರ್ನ ಫುಲ್ ಚಂಡಿ ಇಂಚಿ ಬರೋ ಫುಲ್ ನುಂಗೊಂದು ಬರ್ತೇನೆ ಅಲ್ಲಿ ತಿಡೆ ಊಟ ಯಾನ್ ಕಲ್ಕೊಂಡ ಮೊಬೈಲ್ ವಿಡಿಯೋ ಮೇಲೆ ಮಂಡಿದ್ದಾವು ಫಾಸ್ಟ್ ಹಿಡ್ಪು ಸುಖೇಶ್ ಇತ್ತೆ ಸಿಂಗಲ್ ವಾಕಿಂಗ್ ಆಗುಂಡು ఇక్కడ డబల్స్ ఇరుకొనిద్ది సింగల్ ఒడి వాకింగ్ కొన ఉంది రితిక్ ఎంచా ఉంది పన్ ఎక్స్పీరియన్స్ పన్ నేను పాతిర పడదు ఇtte క్వశ్చన్ ಗೆ ಎಂಚಾ ఉంది ಎಕ್ಸ್ಪೀರಿಯನ್ಸ್ ಪನ್ ರಿತಿಕ್ ಎಕ್ಸ್ಪೀರಿಯನ್ಸ್ ಸೋಕ ಆಗುಂಡಿ ಒಂದು ರಡ್ನೆಸ್ ಅಲ್ಲ ಓಕೆ ನಾನು ಅವಿ ಐಕ್ಲಿಗೆ ಒಂದು ಎಡ್ಡಾರ ಅಂದ ತಿರ್ಗಾ నీకుందే బేలే కుల్లలేతే రావులు నీకుందే బేలేడు కుల్లలేత కిలేం జాకున్నా గిడప్ రావులు నువ్వు ఇత్తు పోతావు ఏం చావు రావుల ఎక్స్పీరియన్స్ పని నువ్వు నిన్న వాకింగ్ ఇంటర్ బొక్క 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 పని నేను ఎక్స్పీరియన్స్ నేను వాకింగ్ ఉంది ఇంటర్వ్యూ ರಾಹುಲ್ ಬಲ್ಪರ್ ಚೀರು ಹಂಗಿಡ್ಬೋಡ ಒಂಜಿ ದಡಿ ಬಂಡ ಬಲ್ಪಿ ರಾಹುಲ್ ತಟೊಂದು ಬಲ್ಪನ್ ಎಂಚಾವು ರಾಹುಲ್ ಒಂದು ತೊಟ್ಟೆ ಬತ್ತವ ಎಲ್ಲ ಬತ್ತವು ಯಾಕೆ ಬಿರೋಡ್ ನಾನು ಸೀದಾ ಪಾತೊಂದು ಬಲ್ತೀನಿ ಅಂತ ಬಕ್ಕಲ್ಲ ಜೀವಡಿ ಪುರ ಬನ್ನಿ ಮುಂದಲ್ಲ ಇಂಚ ಬಲ್ ಬದಿತ್ತೆ ಕೈ ಕಾಯ್ದೆ ಇವತ್ತು ಲೆಕ್ಕ ತಡಿ ಮಾಡು ಬಡ ಬಲ ಎಂಚಿನ ನಡಿಗೆ ಸೊಂಟ ಪಿಂಟನ ಪೊರ್ಲುದಿಲ್ಲ
ಬರಟ್ರೆ ತಿಗ್ ಬರಟ್ರೆ ತಿಗ್ ಬರ इतना बहुत साथ में पूरा झाड़ दिया ಕುಡಿഞ്ഞിರೋಣ ಹತ್ತಿರ ಆಯಲ್ಲ ಮೀಪದ ಬಿಡ್ತೋಡಿಯಾ ರಾಹುಲ್ మీదెంచా ఉందండు అవి కొత్తాను మీదెంచా ఉందండి నీకు వరుసగా మీ నంచి లాగ్యం ఇంకేనా మీ పరిసర వాళ్ళకి పింక్ అని దాని ಸೊ ಇದು ಲಾಯ್ ಕತ್ತಲೆ ಬಿಡ್ದು ಮೊಬೈಲ್ ತಾನೆ ಎಟ್ಟು ಗೊತ್ತಾಂದಿ ಜಾತಿ ಎಡ್ಡೆ ಕತ್ತಲೆ ಆಯ್ತು ಸೊ ಗೈಸ್ ನಿಕ್ಲಿಗೆ ಇರೋದು ಪದೇ ಸೊ ಎಲ್ಲಿ ವೀಡಿಯೋ ಅಲ್ಪ ಕಂಡು ಬೈತೀನಿ ಸೊ ಯಾವ ಒಂದು ಎನ್ನುವೆ ಸೊ ನಿಖಲ ವೀಡಿಯೋ ನಿಖಲಿ ವೀಡಿಯೋ ಇಷ್ಟ ಆಗಿದೆ ವೀಡಿಯೋ ಲೈಕ್ ಮಲ್ಪಲಿ ఆయన ಅದು ಬೇಗ ಕುದಿಕ್ಕೆ ಕಂಬಳ ಹಾಕೋನವರುಂಡು ಸೊ ಮುಟ್ಟ ಬರೋದು ಕಂಬಳ ಕೂಡ ಸೊ ಇಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮೊಟ್ಟಿಗೆ ಇಪ್ಪಲಿ ಸೊ ಮಾತನಿಗೆ ಕಂಬಳ ಬರುತ್ತೋ ಪವ್ಯಾನು ಸೊ ವೀಡಿಯೋ ಲೈಕ್ ಮಲ್ಪಲಿ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಚಿಕ್ಕ ನಮ್ಮ ನೆಕ್ಸ್ಟ್ ಅದಮ್ಮ ಟೇಕ್ ಕೇರ್ ಬಾಯ್ ಬಾಯ್ ಜನರೇ